ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಳುಲಾಗ್. ಇನಿ ನಾನು ಪೆರಡೂರು ಜಾತ್ರೆ ಪೋಂದುಲ್ಲೆ. ನಾನು ಮುಟ್ಟದ ಊರ್ದ ಪೆರಡೂರ್ದ ಜಾತ್ರೆ ಪಂಡನಿ ರಥ ವೈಪೇರು ಅಂಚ ಆ ಜಾತ್ರೆದ ಗಮ್ಮತ್ತು ಪೋಂದುಲ್ಲೆ. ಬಕ ಇನ್ನ ಫ್ರೆಂಡ್ ಇತ್ತೆ ಬರ್ಪೆ ಅಂತೆ ತೂಕ ಆಯ ಫ್ರೆಂಡ್ ಬತ್ತಿ ಬಕ ಇತ್ತೆ ನಾವು ಜಾತ್ರೆಗೆ ಬಿಡಾಡಿಯ ತೂಕ ಇನಿ ಜಾತ್ರೆದ ಗಮ್ಮತ್ತು ಬಕ ಆ ಜಾತ್ರೆ ಈನ ಫ್ರೆಂಡ್ನಗಳು ಸಿಕ್ಕುವಂತೆ ಕೆಲವು ಜನ ಅಗಲೇನು ತೂಕ ಸಿಕ್ಕಿರೋ ಇಜ್ಜ ಬಂದು ಬಕ ಜಾತ್ರೆದ ಗಮ್ಮತ್ತು ತೂಕ ಗೌಜಿ ಗಮ್ಮತ್ತು ಹೆಂಚೆಪ್ಪು ಬಂದು ಇತ್ತೆ ನಮ್ಮ ಪೋಯಿ ಪೆರಡೂರು ಪಲ್ಲಕ ನಮ್ಮ ಪೆರಡೂರು ದೇವಸ್ಥಾನ ಕೈತಾರೆ ನರ್ತಂ ಪೋಂದುಲ್ಲ ಪಂಡ 1 ಕಿಲೋಮೀಟರ್ ದೂರ ಗಾಡಿ ದಿತ್ತ ಪಾರ್ಕಿಂಗ್ ಅಂಚಾದಿತ್ತೆ ನರ್ತಂ ಪೋಂದುಲ್ಲ ಎಲ್ಲ ಫ್ರೆಂಡ್ ವೆಂಕಟೇಶ್ವರನ್ ಪೋಯಿ ದೇವಸ್ಥಾನ ಉಲ್ಲೇ ಪೋಯಿ ಈನ ಪೂಜೆ ಮಿನಿ ಅವನುಂಡ ತೂಕ ಅಂಚನೆ ದೇವಸ್ಥಾನ ಮುಟ್ಟವನ ಭಾರಿ ಜನ ಅಲ್ಲಿ ತೋಯಿ ಅವಲೇನಿ ಆಯ್ತಾರ ಒಟ್ರಾಶಿ ಜನ ಅಲ್ಲಿ ತೋಲಿ ಪೋಯಿ ಬಕ ದೇವಸ್ಥಾನ ಉಲೈಲ್ಲ ಪೋಯಿ ಮುಲ್ ಪೋಂಡುಲ್ಲ ರೋಡ್ದಲ್ಲಿ ನೀವು ತೋಲಿ Bangkok. ಇದು ತೂವಲಿ ಉಲಯದ ಬಾರಿ ಕೊರ್ಲ ಲೈಟಿಂಗ್ ಮತ್ತು ಮಲ್ದೇರ ದೇವಸ್ಥಾನ ಪಲ್ಲಕ ದೇವರನ ರಥ ಪಿದಾಂಡು ಅಂಚನೆ ಉಲೇಬೋದ ಭಾರಿ ರಶ್ ಉಂಡು ಇನಿ ಪಂಡ ಐತರ ಅದು ಭಾರಿ ಜನ ಅಲ್ಲಿರು ತೋಲ್ನಿಗಲಿ ನೀಟ ಈ ಜಾತ್ರೆ ವಿಡಿಯೋ
rotsoa.
ಜೋಗುಲ ತುಲ ಮಲ್ಲಗುಲ ಮಲ್ಲಗುಲ ಕೊಲ್ತೀನಿ ತುಲ ತಿಂಜೆ ಜೋಗುಲ ಅದು ಇಂಚ ಟ್ರೈನಿಂಗ್ ಕೊಡೋದು ಅವೇ ತುಲ ಪಾತ್ರಲ್ಲ ಗೋಲಿನೆಗಲೆ ಮುಲ್ಪ ಗೋರ ಇಂಚಿ ಈಗ ಎನಲಕ ಎಡಮ ಬಾರು ಎಡಮ ಉಡುಪಿಲೆ ಎಡಮ ಉಂಟು ಇತ್ತಲೆ ಎಡಮ ಬಾರು ಚಾನ್ಸ್ ಉಂಟು ಮೂಟೆ ಕಾರ್ಡ್ ಕೊಡ್ತೇವೆ ಒಂದು ಬರ್ತೇನೆ ತುಕ ಬರ್ತನ ಕೂಡ ಬಿಟ್ಟಿದೆ ಫೋನ ಅಲ್ಲಿ ಬರ್ಬೋದು ಆತೆ ಒಂದು ತತ್ಬೋದು ಏಳು ಮಕ್ಕಳಿಗೆ ಏಳು ಬರ್ತನಿಗೆ ಇಜ್ಜಿ ಮೂಲಿಜ್ಜಿ ಮೂಲಿಜ್ಜಿ ಬಲೆ ಅಣ್ಣ ಬಲೆ 200 ರೂಪಾಯಿ ರೆಡ್ ಲೀಡ್ ಸ್ಪೈಟ್ ಅಣ್ಣ ಬಲೆ
₹20 2 ಲೀಟರ್ ಸ್ವೀಟ್ ಬಲೆ ಬಲೆ ನಾ ಬಲೆ ₹20 2 ಲೀಟರ್ ಸ್ವೀಟ್ ತಡಿ ಒಂದು ಕಾಡು ನಾನಾ ಕಾಡು ಕಾಡು ಬತ್ತನ ಕೂಪರ್ ಬರ್ಲೆ ನಾ ಕೂಪರ್ ಬರ್ಲೆ ಅಣ್ಣ ಒಂದು ಕೂಪರ್ ಬತ್ತನ ಅಲ್ಲಕ ಪೂರ ಆಂಡೆ ನಾವೈತೆ ಪಿರ పోందుಲ್ಲ